ಇಲ್ಲ, ಕೊಡೆ ಉಂಟು. ತೋರು ಪೂರ. ಅಲ್ಲ, ಆಲು ಚಂಡಿ. ಅಲ್ಲ, ಆಕಲ್ ಚಂಡಿ. ವರ್ಷ ಉಂಟು ಮಾರಾಯ. ಏ ನಿತಿನ್. ಶ್ರೀರಾಮಚನೆಯ ವಿರುದ್ಧವಾಗಿ ರೆಡ್ಡಿ ಸರ್ ಬ್ಯಾಟಿಂಗ್ ಮಾಡಿದ. ಒಂದು ಇಂಚುಗಳ ಮುನ್ನಡೆ, ಎರಡು ರೆಡ್ಡಿ ಸರ್ ಬ್ಯಾಟಿಂಗ್ ಮಾಡಿ ತಂಡ ಒಂದು ಇಂಚುಗಳ ಮುನ್ನಡೆ. ಎಸ್. ವರ ಅಂಚಿ, ವರ ಇಂಚಿ. ನಮ್ಮ ಮನೆಯಿಂದ ಟೀಮ್. ನಮ್ಮ ಮನೆಯಿಂದ. ಒಳ್ಳೆ. 990, 990, 990. ಅದು ಜೋಕ್ಲ. ನಮ್ಮನೆ ಆಟದ. All the best. ಎಡ್ಡ ಇತ್ತ ಬರೋಡು ಬಿನ್ನೋಡು. ಅವು ಜಾರು ಜಬೆ, ಅವು ಜಾರು ಜಾ. ಅವರಿಗೆ ಮಾತೆಗಳ ಮಂದಿ ಜೋರಾಗಿ ಚಪ್ಪಾಳೆ ಬಡಿದು ಪ್ರೋತ್ಸಾಹ ಕೊಡೋದಕ್ಕೆ ಏನೋದಿಲ್ಲ. ನನಾತಿ ಜೋರಾದ ಪುರಂದರ್ ಮೇರೆಗೆ ಚಪ್ಪಾಳೆ ಬಡಿದು ಪ್ರೋತ್ಸಾಹ ಕೊಡುದು. ಹಾಗೆ ಕಾಟೆ 6 ಗಂಟೆಗೆ 10 ಜನ ಮೈಕ್ നല്ല ತಿರ್ತ ದೀಪಿದ್ದೀರಿ ಬಿಸಿಲ ಬಣ್ಣದವರಿಗೆ ರಾತ್ರಿ ಎಲ್ಲ ಇಂದು ಕೋರಲು ಉಂಟು ಇನ್ನೊಂದು ಮೈಕ್. ಅದೇ ರೀತಿ ರೆಡ್ಡಿ ಸ್ಟಾರ್ ಬಿ. ನೆಟ್ ಬಲೆ ಬಲೆ ಲೈವ್ ಬಲೆ ಲೈವ್ ಬಲೆ. ನಮ್ಮ ಕಾರ್ಯಕ್ರಮದಲ್ಲಿ ಪುರಂದರ ಮೇರೆಗೆ ಶಲ್ಯಪಾರ್ದು ಅವರಿಗೆ ಗೌರವಯುತವಾದ ಎಗುಲು ಹಾಗೆ ಶಲ್ಯಪಾರ್ದು. ಆರು ಮಾತನ್ನ ಎತ್ತಲೆತ್ತದ ಆರು ಬರೋಕಿದ್ದೀರಿ. ಅಲ್ಪ ಫೈನಲ್ ಪಂದ್ಯಾಟ ಆವೊಂದುಂಡು. ಪಿರಮಿಡ್ ಮುಖೇನ ಎಂಕುಲಾಂಜಿ ಕೋರಿಲೇಡ್ ಪೂರ ದರ್ಶನ. ಆ ಜಾಗಡೆ ಜೋಕುಲಿಗೆ ನಿಷಿದ್ಧ ಪ್ರದೇಶ ಮತ್ತು ಜೋಕುಲ್ ಫಾರೆಜ್. ದಯಮಾಡ್ತದೆ ವ್ಯವಸ್ಥಾಪಕರೇ, ಆ ಪಿರಮಿಡ್ ಐತೆ ಒಂದು ಜೋಕುಲ ರಕ್ಷಣೆ ಮಾಡ್ಕೊಂಡು. ದಯಮಾಡಿ ಜೋಕುಲ ಅಡಿಗೆ ಬನ್ನಿ. ಫೈನಲ್ ಪಂದ್ಯಾಟ. ಲಕ್ಷಾಂತರ ಮಂದಿ ವೀಕ್ಷಣೆಯನ್ನು ಪಡೆದುಕೊಂಡ ಏಕೈಕ ಪಂದ್ಯಾವಳಿ ಎಂದರೆ ನಮ್ಮ ಈ ಒಂದು ಹಗ್ಗಜಗ್ಗಾಟ. ಕೊನೆಯ ಹಂತದಲ್ಲಿರುವಂತಹ ಈ ಒಂದು ಹಗ್ಗಜಗ್ಗಾಟದ ಪಂದ್ಯ ಫೈನಲ್ ಹಂತದಲ್ಲಿದೆ. ಕಾದು ನೋಡಬೇಕಾಗಿದೆ ಯಾರು ಜಯಶಾಲಿಯಾಗಿ ನಮ್ಮ ಈ ಒಂದು ಪ್ರಶಸ್ತಿಯನ್ನು ಮುಡಿಗೇರಿಸುತ್ತಾರೆ ಎಂದು ಕಾದು ನೋಡಬೇಕಾಗಿದೆ. ಫೈನಲ್. Winner winner. ಅಂಚನೆ ದಯಮಾಡ್ತದೆ ಇಎಲ್ಜಿ ಅಷ್ಟಲ್ಲಿಗಿದ ಕಾರ್ಯಕ್ರಮ ಮುಗಿಸಲು. ಗಮ್ಮತ್ತು. ಅಲ್ಪ ಪಿರಮಿಡ್ ಐತೆ ನಮ್ಮ ಸ್ವಯಂ ಸೇವಕರು ಉಂಟುದು. ಜೋಕುಲು ಅಲ್ಪ ಬರಂದಿಲ್ಲ. ಕಡ್ಡಾಯವಾದ ಜೋಕುಲು ಬರ ಬಲ್ಲಿ ಅಲ್ಪ. Thank you. ಜೋಕುಲು ದೂರ ಅಂತೋಡು. ಇದೊಂಜಿ ಮಡಕೆ ಪುಡಪ್ಪನ ಪೈ ಮಡಕೆ ಪುಡಪ್ಪನ. ಜೋಕುಲು ಜೋಕುಲು ಬೊಕ ಜೋಕುಲು ಮಿತ್ತು ಬಾರಿಜ್ಜಿ. ದಯಮಲ್ತದ ಜೋಕುಲು ಮಿತ್ತು ಬಾರ ಬಿಡೋಡ್ಸಿ. ಮಲ್ಲಕ್ಲೆಗ್ ಮಾತ್ರ ಸೀಮಿತ ಆ ಪಂದ್ಯ. ನವಂತ. IT ತಿಂಡಿ ತಿನಸು ಚೂರು ದೂರ ಹಾಕ್ಲಿ ಜೋಗುಲ್ ಚೂರು ದೂರ ಅಂತಲೇ ದೂರ ಹಾಕ್ಬೇರೆ. ತೋಜಿದೆ. ನಮ್ಮ ಸ್ವಯಂ ಸೇವಕರು. ಅದು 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 ಅದು. ನೀವು ಜಾರಿದ್ಯಾ? ಇತ್ತ ನಮ್ಮ ವಿಡಿಯೋ ಬಂದೋಡು ಜಾರುನು. ಸ್ವಯಂ ಸೇವಕರ ವಿನಂತಿ. ಓಯ್ ಲೋಂಕ ಜಾರುಂಡು ಎಲ್ಲ. ಏ ಮೆಲ್ಲ ಅಲ್ಪ ಕೊಂಚ. ಜೋಕಾಲಿ ಉತ್ತರ ಬರುತ್ತೆ, ದೂರ ಅಂತಾನೆ. ಭಯ ಮಾಡ್ತದೆ. ಆ ಅಲ್ಪ ಓಟ ಲೈಟ್ ಇಡ್ಲ. ಜೋಕ್ಲೆ ಚೂರು ದೂರ ಅಂತಾನೆ. ಅಲ್ಪ ಪಿರಮಿಡ್ ಕೈತ ಜೋಕ್ಲೆ ದೂರ ಅಂತಾನೆ. ಅವು ಮಗುರುಡು ಪಿರಮಿಡ್ ಮಗುರನ್ನ ಜೋಕುಲೆ ಮಿತ್ತ ಬೋರಿದೆ. ಸ್ವಯಂ ಸೇವಕರ ವಿನಂತಿ, ದಯಮಾಡಿಸದೆ ಅಲ್ಪ ಜೋಕ್ಲೆ ಆ ಜಾಗಕ್ಕೆ ಬರದೆಲ್ಲ ತೋಲೆ. ದಯಮಾಡಿಸದೆ ಅಲ್ಪ ಸ್ವಯಂ ಸೇವಕರೇ. ಊರಿನ ಪೀಸು ಕಟ್ಟಿದ್ರೆ ಜೋಕುಲು. ಪದ್ದು. ಒಂಜಿ ಕಿಸಿಡ್ದು. ಅಲ್ಲ, ಅಲ್ಪ ಜೋಕುಲು ಜೋಕುಲು ಜೋಕುಲು. ಅಲ್ಪ ಹಗ್ಗ ವಾರದಲ್ಲಿ ಶ್ಯಾಮಂತದಲ್ಪ ತಿಂದಿದೆ. ದೂರ ದೂರ ಜೋಕ್ಲೆ ಕೊಡ್ಲೆ, ದೂರ ದೂರ ಬಕ್ಕಲೆ ಶ್ಯಾಮಂತದ ಮಕ್ಕಳು ದೂರ. ఆయన ಹೇಳಿ ಅಪ್ಪ ತಮ್ಮಡಿಯಲ್ಲ ಪ್ಯಾರಜ್ಜಿ ತಮ್ಮಡಿಯಲ್ಲ ಪ್ಯಾರಜ್ಜಿ ಅಕ್ಕಳಿಗೆ ತಮ್ಮ ಮುಖಾಂತರನೇ ಆ ತೂರನ್ನು ಕರ್ಕೊಂಡು ಬಂದು ಇನ್ನೊಂದು ಮಗುವನ್ನ అవును ಅವು ಕರ್ಬದ ಏನಿಟ ಜೋಕುలు ಕಲ್కుంದಿಲ್ಲ ಈಗ ನಮ್ಮ ಕಾರ್ಯಕ್ರಮ ಬಾರಿ ಕೊರ್ಲುಡು ಸಾಂಗದ ನಡಪಡಿತು ಸಹಕಾರ ಮಂಚಿನ ನಮ್ಮ ಹೆಸರುಕುಡಿಗೆ ಉತ್ಸವ ಸಮಿತಿ ಬಾಕಿಮಾರು ಇನ್ನಿತ ಸರ್ವ ಸದಸ್ಯರಿಗೆ ಅಭಿನಂದನೆಗಳು. ಅಂಚನೆ ಈ ಒಂದು ಅಟ್ಟಲಿಗೆ ದಕ್ಷಿಣ ಮೂಲಕ ಡಿಜೆಗೆ ಎರಡು ತಪ್ಪಬಾರದು ಸಂಭ್ರಮಿಸ ಬಂದು ವಿನಂತಿ ಮಾಡ್ಕೊಳ್ಳಲು. ఆయన ಹೇಳು సాంగ్ పండి సాంగ్ పండి సమారంభను వారి కర్ముడు సాంగలు నడపడుతుంది వినతి మండలంలో. ನಮ್ಮ రాధాకృష్ణ శోభాయాత్రల నడపరంగా రాధాకృష్ణ శోభాయాత్రల వారి సోదరుడు నడపరంగా. ಸರ್ವ ಸದಸ್ಯರೇ ಎಲ್ಲ ಫೈರ್ಬಲ್ಲಿ ಇಂಥ ಕಾರ್ಯಕ್ರಮದ ಯಶಸ್ಸು ದಿನ ನಡಪರದು ಅವಕಾಶ ಕಲ್ಪಿಸಿದರು. ಮೊದಲೊಂದು ಕಲ್ತು ಇಂಥ ಕಾರ್ಯಕ್ರಮದ ಪ್ರಚಾರಕ್ಕೆ ಅಂಜಲಿ ವಿಡಿಯೋ ಎಡಿಟಿಂಗ್ ಮಂದಿನ ಸೋಮನಾಥ್ ಅನಂತರಿಕ ಧನ್ಯವಾದ. ಕಾರ್ಯಕ್ರಮಕ್ಕೆ ಸಹಕಾರದಿಂದ ಮಾತಾ ಸರ್ವರಗಳ ನಿಮ್ಗೆಲ್ಲ ಧನ್ಯವಾದ. ನಮ್ಮ ವೇದಿಕೆಗೆ ಬರಲಿದ್ದಾರೆ ಗಣೇಶ್ ಹಬ್ಬಗಾರು ಧನ್ಯವಾದಗಳನ್ನು. ಸರ್ವ ಸದಸ್ಯರಿಗೆ ಅನಂತ ಅನಂತ ಧನ್ಯವಾದ. ಅಂಚನೆ ನಮ್ಮ ಕಾರ್ಯಕ್ರಮಕ್ಕೆ ಅಂಚನೆ ಸಹೋದರರೇ ಅನಂತ ಅನಂತ ಧನ್ಯವಾದ. ಸ್ವಲ್ಪ ಹಟ್ಟಲಿ ಬಿತ್ತಿನ ಬಿಸಿಲು ಕುಡಿಕೆನೆ ದತ್ತದಾದ ನನ್ನ ಹಗ್ಗ ಜಗ್ಗಾಟದ ಪ್ರೈಸನೆ ಅಂಚನೆ ಇನಾಮನು ಪಡೆಯುವುದು ಮಾತಾ ಇದಮುಟ ಇಂಗ್ಲೆಂಡ್ ಕಾರ್ಯಕ್ರಮಗಳು ಸಂಘ ಸಹಕಾರವಂತಿನ ಕ್ರೀಡಾಲು ಕ್ರೀಡಾಭಿಮಾನಿಲು ಸರ್ವರಿಗಳ ಅನಂತ ಅನಂತ ಧನ್ಯವಾದ. ಮಾತೆಲ್ಲ ಬರ್ತದೆ ಇತ್ತೆ ಇಂಗ್ಲೆಂಡ್ ಅಂತಿಮ ಮಟ್ಟದ ಪುನಃ ಪ್ರೈಸ್ ವಿತರಣೆ ಹಗ್ಗ ಜಗ್ಗಾಟದ ಹನಾಹನಿ ಪಂದ್ಯಾಟಾಡು ಜಿದ್ದ ಜಿದ್ದಿನ ಪಂದ್ಯಾಟಡು ಮಿನಗುವ ಟ್ರೋಫಿ ಜಿನಗುವ ಟ್ರೋಫಿಯೊಂದಿಗೆ ಅಂಚನೆ ವಾಲಿಬಾಲ್ ತಂಡ ಟ್ರೋಫಿ ಕೊರಿಯರಂಟು ಜಯಮಲ್ತದೆ. ಈ ಅಜ್ಜಿ ಇನ್ನಾಮನ್ನು ಪಡೆಯುತ್ತೆ ಮಾತಾಡಲ. డీజే పాట డీజే సాంగ్ 42 ఆయనది సాయన ఫిరాదిలే అంచనే అవే తుంబు అంచనే ఎంకలేనా ఇంత కార్యక్రమం ఆచార్య జయమల్తದೆ ఇంకా వేదికని అలంకరిస్తాడు. చండి చండి ఫుల్ చండి ಇಚ್ಛೆ ಬಾರಿ ಇನ್ನಿತ ಕಾರ್ಯಕ್ರಮಕ್ಕೂ ಬಾರಿ ದೂರ ದೂರದ ವೈದ್ಯನ ಮಾತೃಗಳ ಗಣ್ಯಾತಿ ಗಣ್ಯರಿಗೆ ಅಭಿನಂದನೆಗಳು. ಅಂಚನೆ ಕೋಲ್ಪತ್ತನ ಇಂಗ್ಲನ ಆತ್ಮೀಯರು ಮಾಲಕಿಯರು ಚಂದ್ರಾಸರು ಇಂಗ್ಲನ ವೇದಿಕೆಯನ್ನು ಅಲಂಕರಿಸೋಡು. ಅಂಚನೆ ಸದಾಶಿವ ಆಚಾರ್ಯ ಕಮಲ್ ಜ್ಯುವೆಲರ್ಸ್ ಕೈಕಂಬ ಮೇರೆಗೆ ಶಲ್ಯ ಪಾರ್ದು ಗೌರವಾರ್ಪಣೆ ಕೊರ್ಪಿನ ಮುಖಾಂತರ ಇಂಗ್ಲೆಂಡ್ ಚಿಕನ್ ಬಾಕಿ ಮಾದ ಮಾಲಕರೈನ ರೋಹಿತ್ ಕುಲಾಲ್ ಮೇರೆ ಕಮಲ್ ಜ್ಯುವೆಲರ್ಸ್ ನ ಮಾಲಕರಿಗೆ ಶಲ್ಯ ಪಾರ್ದು ಗೌರವಾರ್ಪಣೆ ಮಲ್ಪಡು ದಯಮಂತದೆ. ಚಿಕನ್ ಬಾಕಿ ಮಾದ ಮಾಲಕರು ರೋಹಿತ್ ಕುಲಾಲ್ ಮೇರೆ ವೇದಿಕೆಗೆ ಬಂದಿದೆ. ಸದಾಶಿವ ಆಚಾರ್ಯ ಮೇರೆಗೆ ಶಲ್ಯ ಪಾರ್ದು ಗೌರವಾರ್ಪಣೆ ಮಲ್ಪಡು. ಅಂಚನೆ ಇಂಥ ರಕ್ಷಣೆಗೆ ರಕ್ಷಕರಾದ ಒಂದು ಇಂಥ ಕಾರ್ಯಕ್ರಮ ಬರಲು ಮಂತ್ರಿಗಳನ್ನ ಪೊಲೀಸ್ ಸಿಬ್ಬಂದಿ ಇರ್ಲಾ ಇಂಗ್ಲಾ ವೇದಿಕೆಯನ್ನು ಅಲಂಕರಿಸೋಡು. ಇತ್ತೆ ತುರುಕಾದ ವಾಲಿಬಾಲ್ದ ಟ್ರೋಫಿ ಬರಂಗಲ್ಲ right second prize ಅಂಚನೆ ಜೀವನ್ ಏಟಕತ್ ಭಯಂಕರ ಜನ. ಕೂಡ. ಪದ್ದು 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 ಪದ್ದು. ತಿನ್ಬೇಕು ಅಂದಾಗ ನೆನಪಿತ್ತು. ಫೋನ್ ಹಿಡ್ಬಿಲ್ಲ ಆತಂದ ಫೋನ್ ಇಡಾಕಿದ್ವಿ ಅಲ್ಲ. ಇಮ್ಮೆ ಬಂದಾಗ ರಡ್ಡು ಜನ. ಎಲ್ಲ ತುಲೆಗೆ ಏನು ತೀರ ಆದ ಪಣ್ಯ. ನಾಳೆ ಬಂದೆ ಬೆಚ್ಚ ಬೆಚ್ಚ. ಇವತ್ತು ನಡೆದಂತಹ ಭಾಗ್ಯಮಾರ್ಯ ಒಬ್ಬರಿಗೆ ಅಂಗವಾಗಿ ವಾಲಿಬಾಲ್ ಪಂದ್ಯಾಟವನ್ನು ಆಯೋಜಿಸಿದ್ದಾರೆ. ಇದರ ಪಂದ್ಯಾಟದ ವೈಯಕ್ತಿಕ ಬಹುಮಾನವನ್ನು ವಿತರಿಸಲಿದ್ದೇವೆ. ಪ್ರಥಮವಾಗಿ ಈ ಪಂದ್ಯಾಟದ best passer, best hi passer hi hi. Dhanush Kukkuri ತಂಡದ, ಕುಕ್ಕುರಿ ತಂಡದ ಧನುಷ್ ಪಾಲಾಗ್ತಾ ಇದ್ದ. ಉತ್ತಮ ರೀತಿಯ ಆಟವನ್ನು ತೋರ್ಬಿಟ್ಟು ಇವರಿಗೆ ವೈಟ್ ಈಗ. ಪ್ರವೀಣ್ ಪಂಚಾಯತಿಯ ಸದಸ್ಯರಾದಂತಹ ಮೌಂಟ್ ನೀಡಿ ವಿತರಿಸಬೇಕಾಗಿ ಕೇಳಿಕೊಳ್ಳುತ್ತೇನೆ. ಇನ್ನಷ್ಟು ಕೂಡ ಉತ್ತಮ ರೀತಿಯ ಆಟವನ್ನು ತೋರ್ಪಡಿಸಬೇಕು. ಮುಂದಿನ ದೊಡ್ಡ ದೊಡ್ಡ ತಂಡಗಳಲ್ಲಿ ಆಟ ಆಡುವ ಅವಕಾಶಗಳು ದೊರೆಯಲಿ ಎನ್ನತಕ್ಕಂಥ ಮಾತಿನೊಂದಿಗೆ ಈ ಪಂದ್ಯದ ಎರಡನೇ ಬಹುಮಾನ ಬೆಸ್ಟ್ ಆಟಗಾರ, ಬೆಸ್ಟ್ ಆಟಗಾರ ಜೀತು, ಕುಕ್ಕೂರಿ ತಂಡದ ಜೀತು ಪರವಂತಾಗ. ಬಲಿಷ್ಠ ಬಲಗ ಹೊಡೆತಗಳನ್ನು ನಿರ್ಮಿಸಿ ತನ್ನ ತಂಡವನ್ನು ವಿಜಯದ ದಡೆಯಲ್ಲಿ ಸೇರಿಸುವಲ್ಲಿ ಬೊಂದು ದೆಟ್ಟೆ ಅಂಡ. ತನ್ನ ತಂಡವನ್ನು ದೆಟ್ಟೆವರೆಂಕ್ಯಾನ. ಪಂದ್ಯಾಟದಲ್ಲಿ ಜಯಗಳಿಸಿದ ಆಡುವಲ್ಲಿ ಪ್ರಮುಖ ಪಾತ್ರವನ್ನು ವಹಿಸಿದ ಜೀತು ಅಭಿನಂದನೆಗಳು. ಅದೇ ರೀತಿ ಆಲ್ರೌಂಡರ್, ಈ ಪಂದ್ಯಾಟದ ಆಲ್ರೌಂಡರ್, ಎಲ್ಲ ಕಡೆಗಳಲ್ಲಿ ಆಟ ಆಡಿ ಪಾಸರ್ ಆಗಿರ್ಬೋದು, ಅದೇ ರೀತಿ ಆಟಗಾರ ಆಗಿರ್ಬೋದು, ಅದೇ ರೀತಿ ಡಿಫೆಂಡ್, ಇದೆಲ್ಲ ರೀತಿಯಲ್ಲಿ ನೋಡುವುದಾದರೆ, ಎರಡು ತಂಡದಲ್ಲಿ ನೋಡುವುದಾದರೆ ಬೆಸ್ಟ್ ಆಲ್ರೌಂಡರ್ ನಿತಿನ್ ಪರವಾಗ್ತಾ ಇದೆ. ನಿತಿನ್ ಪಂದ್ಯಾಟದ ಆಲ್ರೌಂಡರ್. ಉತ್ತಮ ರೀತಿಯ ಆಟವನ್ನು ತೋರ್ಪಡಿಸಿ ಇನ್ನು ಕೂಡ ದೊಡ್ಡ ತಂಡದಲ್ಲಿ ಆಟವಾಡುವ ಅವಕಾಶಗಳು ನಿಮಗೆ ಸಿಗಲಿ. ಇದೇ ಇಂತಹ ಆಟವನ್ನು ಮುಂದುವರಿಸಿ ಹೋಗಿ. ನಿಮ್ಮ ಭವಿಷ್ಯ ಇನ್ನು ಕೂಡ ಉಜ್ವಲ ಆಗಲಿ ಎನ್ನತಕ್ಕಂಥ ಮಾತಿನೊಂದಿಗೆ. ಇಂದಿನ ಈ ವಾಲಿಬಾಲ್ ಪಂದ್ಯಾಟದ ರನ್ನರ್ಸ್ ಟ್ರೋಫಿಯನ್ನು ಅಲಂಕರಿಸಲಿದ್ದೇವೆ. ಈ ಪಂದ್ಯಾಟದ ರನ್ನರ್ಸ್ ಅಪ್ ಆಗಿ ಹೊರಹೊಮ್ಮತಕ್ಕಂಥ ತಂಡ ಆಗಿತ್ತು ಕೆವೈಸಿ ನಾರಲ ತಂಡ. ರನ್ನರ್ಸ್ ರನ್ನರ್ಸ್ ಅಪ್ಗೆ ಅರ್ಹತೆಯನ್ನು ಹೊಂದಿರೋ ತಂಡ ತಂಡ ನಾರಲ ತಂಡ. ಎಲ್ಲ ಆಟಗಾರರು ಕೂಡ ಬರಬೇಕು. ರಕ್ಷಿತ. ಈ ಬಹುಮಾನವನ್ನು ಎಲ್ಲ ಗಣ್ಯ ಅತಿಥಿಗಳು ಕೈ ಜೋಡಿಸಿ ಗಮ್ಮತ್ತೆ, ಕೊಡಬೇಕಾಗಿ ಅಷ್ಟೇನಿದೆ. ವಿನಂತಿ ಮಾಡ್ತಾ ಇದ್ದೇವೆ. ನನ್ನ B Ed friend ಎಲ್ಲ ಮೆಸೇಜ್ ಮಾಡ್ತೀನಿ, ಹಾಯ್ ಗಮ್ಮತ್ತಾ, ಅಷ್ಟೇಮಿ ಅಷ್ಟೇಮಿ ಭಯಂಕರ ಗಮ್ಮತ್ತು ಉಂಡು ಇತ್ತ ಪ್ರೈಸ್ ಡಿಸ್ಟ್ರಿಬ್ಯೂಟ್ ಒಂದು. ಉತ್ತಮ ರೀತಿಯ ಆಟವನ್ನು ತೋರ್ಪಡಿಸಿದ್ದೀರಿ. ಇನ್ನು ಕೂಡ ಈ ಮಳಲಿ ಪರಿಸರದ ಒಂದು ಅತ್ಯುತ್ತಮ ತಂಡವಾಗಿ ಹಾಂ ಹಾಯ್. ಜೋರಾದ ಗಟ್ಟಿ ಚಪ್ಪಾಳೆಗಳು ಜಾಲಿ. ಬರಬೇಕಾಗಿದೆ. ಜಾಲಿ. ಅಭಿನಂದನೆಗಳು ಕೆವೈಸಿ ತಂಡಕ್ಕೆ. ಅದೇ ರೀತಿ ಈ ವಾಲಿಬಾಲ್ ಪಂದ್ಯಾಟದ ವಿನ್ನರ್ಸ್ ತಂಡ, ವಿನ್ನರ್ಸ್ ಆಗಿ ಹೊರಹೊಮ್ಮತಕ್ಕಂಥ ತಂಡವಾಗಿತ್ತು ಗಮ್ಮತ್ತು ನಿಕಲ್ ಅಲ್ಪ ಇಜ್ಜ ಗಮ್ಮತ್ತು. ಬೆನಕ ಶ್ರೀ ಕುಕ್ಕೂರಿ ತಂಡ. ನಿಕಲ್ ಅಲ್ಪ ಮುಲ್ಪ ಗಮ್ಮತ್ತು. ಈ ಮಳಲಿ ಪರಿಸರದಲ್ಲಿ ಬಹಳಷ್ಟು ಬಹುಮಾನವನ್ನು ತನ್ನದಾಗಿಸಿಕೊಂಡಂತಹ ತಂಡ. ಎಲ್ಲರೂ ಕೂಡ ಆಟಗಾರರು ವೇದಿಕೆಯತ್ತ ಬರಬೇಕು. ಪೊಲೀಸ್ನರ್ಲ ಬೈದು ಒಂದು ಈರ್ ಕೊಡ್ತಿದ್ದೆ ಅವು ಬರೋಣ. ಕತ್ತಲೆ ಬೆಟ್ಟ. ಎಡ್ಡೆ ಉಲ್ಲೆ ತೊಂದ್ರೆ. ಎಂಕ್ ಈರ್ ಅಕ್ಕಡ್. ಅಂಚನೆ ಪಿಎಸ್ಸಿ ಮಿಗಿತದ ರಿಲೇಟಿವ್ ಅಖಿಲ್ ಬಲಗ ಫಸ್ಟ್ ಮನ್ಪುಲೆ ಅಕ್ಕ. ದಯಮಾಡ್ತದೆ ನಿಖಿಲು ಮಾತಾಡ. ಓ ವಿಡಿಯೋ ಇರ್ನ ಲಾವಣ್ಯ ಗೊತ್ತ. ವೇದಿಕೆಗೆ ಬಂದಿದೆ ಇ ಜಿ ನಮ್ಮನ್ನು ಪಡೆಯಲು. ಪಲ್ಲೆ ಸೆಂಡ್ ಮನ್ಪೆ. ಲಾವಣ್ಯ ಏರಿಂದ ಗೊತ್ತಿಲ್ಲ. ಲಾವಣ್ಯ ಆರತೆ ಏ ರಕ್ಷಿತುಲ್ಲೇರು. ಅವು ನೇತ್ರಿಯ ಬಿ ಎಡ್ ರಕ್ಷಿತ. ಅಂತ. ಹಾ. ಅಂಚನೆ ಮೊಸರು ಕುಡಿಕೆ ಉತ್ಸವ ಸಮಿತಿಯ ಅಧ್ಯಕ್ಷರೇನ ಕಿಶೋರ್. ಅಕ್ಕ, ಎಂಕ್ ಈ ರೆಕಾರ್ಡ್ ವಿಡಿಯೋ ಮನ್ ಇಲ್ಲ ವೇದಿಕೆನೆ ಪ್ರವೇಶ ಮಲ್ಪಡು. ಇಲ್ಲ ಇ ಎನ್ ಜಿ ಪ್ರೈಸ್ ಕೊರ್ಪಿನಟ್ ಪಾಲ್ ಪಡೆಯಲು. ಲಾವಣ್ಯ. ಅಂಚನೆ ಯಕ್ಷಗಾನ ಬಯಲಾಟ ಸಮಿತಿಯ ಅಧ್ಯಕ್ಷರು ಸುಧಾಕರ ಕುಲಾಲ್ ಎಲ್ಲ ವೇದಿಕೆಗೆ ಬರಡು. ಅಕ್ಕ, ಓಕೆ ಓಕೆ, ಮಾತಾಡ ಬಂದು. ಆತಿರ್ಲತ್ತು ಧ್ಯಾನ. ಅಂಚನೆ ಅವು ಸಂಧ್ಯಾ. ಪಿಯುಸಿ ಮಿತಿದ ರಿಲೇಟಿವ್ ಸೆಕೆಂಡ್ ಪ್ರೈಸ್ ಪಡೆದ ಧನಂಜಯ್ ಬಕ್ಕ ಟೀಮ್ ನಿಖಿಲ ಇ ಎನ್ ಜಿ ಇನಾಮ ಪಡೆಯಲು. ಎಂಕ್ ಇನ್ಸ್ಟಾಡ್ ಒಂಜಿ ಮೆಸೇಜ್ ಮಲ್ಪಲೆ ಯಾನ್ ಇರೆಗ್. ಧನರಾಜ್ ಬಲಗ. ಏನ ಇನ್ಸ್ಟಾ ಗೊತ್ತು. ದಯಮಾಡ್ತದೆ ಮಾತೆಲ್ಲ ವೇದಿಕೆಗೆ ಬರಡು. ಮೆಸೇಜ್ ಮಲ್ಪಲೆ, ಯಾನೀರೆ ಸೆಂಡ್ ಮಲ್ಪೆ, ಓಕೆನಾ? ಇನ್ಸ್ಟಾಗ್ರಾಮ್ ಮಾಡಿ ಮೈ ಕುಟುಂಬ ಅಂದುಂಡು ಐಟ್, ಯಾನೀರೆ ಸೆಂಡ್ ಮಲ್ಪೆ. ಅಂಚನೆ ತಗಪ್ಪ ಏ, ಹೌದಾದ? ಹಗ್ಗ ಜಗ್ಗಾಟಡು ಜಿದ್ದ ಜಿದ್ದಿನ ಪಂದ್ಯಾಟಡು ಹೌದಾ? ಚಿನುಕುವ ಟ್ರೋಫಿ ಮಿನುಕುವ ಟ್ರೋಫಿಯೊಂದಿಗೆ ಕಾತಂದಿಪ್ಪುನ. ಏತ್ ಕನಪನ ಅಲ್ಪ ಪೋಯಾ ಬಲ ಬಲಯ ನಾನು ಪೋದು ಬರ್ತೇನೆ ಮತ್ತೆ. ಹಗ್ಗ ಜಗ್ಗಾಟದ ಪೋಯೆ. ಪ್ರೈಸ್ ಪಡೆದ ತುಂಬು ಇಂಗ್ಲೆಂಡ್ ಮೊಸರು ಕುಡಿಕಿದ ಅಧ್ಯಕ್ಷರಾದ ಕಿಶೋರ್ ಮೇರೆಗೆ ಶಲ್ಯ ಬಾರ್ದು, ಇಂಗ್ಲೆಂಡ್ ಕಾರ್ಯದರ್ಶಿಯನ್ನ ಹೇಮಂತ್ ಬೇರೆ ಶಲ್ಯ ಬಾರ್ದು ಗೌರವ ಮಲ್ಪಡು. ಅಂಚನೆ ಇತ ಹಗ್ಗ ಜಗ್ಗಾಟಡು ಸೆಕೆಂಡ್ ಪ್ರೈಸ್ ಪಡೆಯಿನ ರೆಡ್ ಸ್ಟಾರ್ ಎ. ಟೀಮೇಟ್ ಬಟ್ಸ ಅಂತ ಮುಗಿಯೊಂದಿದ್ದು. ಶ್ರೀಮಂತದೆ ಮಾತೆಲ್ಲ ಈ ಅಜ್ಜಿ ಇನಾಮನ ಪಡೆಯಡು. ಮಾತೆಲ್ಲ ವೇದಿಕೆಗೆ ಬರಡು ಬರಡು. ಇನಾಮದೊಟ್ಟಿಗೆ ನಮ್ಮ ಸದಸ್ಯರೆಲ್ಲ ಬರಲಿ ಮೊಗಲಾಟಿಗೆ. ಎಂಕಲ ರೆಡ್ ಸ್ಟಾರ್ ಟೀಮ್ the winners. Okay, ಇವ್ರ ಗೇಮ್ ಗೊಬ್ಬನ ಓ ವಿಡಿಯೋ ಒಂದು ಗೊತ್ತಾಯ್ತು, ಬಟ್ ಓಕೆ. ಅದೇ ರೆಡ್ ಸ್ಟಾರ್ ಫಸ್ಟ್ ಪ್ರೈಸ್ ಪಡೆದ ತುಂಬು ಸೆಂಡ್ ಮಲ್ತ. ಇಂಗ್ಲೆಂಡ್ ಯಕ್ಷಗಾನ ಸಮಿತಿಯ ಅಧ್ಯಕ್ಷರೇನ ಸುಧಾಕರ್ ಕುಲಾಲ್ ಮೇರೆಗೆ ಸೋಮನಂತ ಮೇರೆ ಶಲ್ಯ ಬಾರ್ದು ಗೌರವ ಅರ್ಪಣೆ ಮಲ್ಪಡು. ಅಂಚನೆ ಹಗ್ಗ ಜಗ್ಗಾಟಡು ಪ್ರಥಮ ಬಹುಮಾನ ಪಡೆಯಿನ red star A sorry red star B ಮಾತೆಲ್ಲ ಈ ಅಜ್ಜಿ ಇನಾಮನು ಪಡೆಯಡು. ಸಬ್ಸ್ಕ್ರೈಬ್ ಮಲ್ಲೆ ಈರ್ ಯೂಟ್ಯೂಬ್ ಚಾನೆಲ್ಗೆ ಪಾಡ್ಲೆ. ಯಾನ್ ಯೂಟ್ಯೂಬ್ ಚಾನೆಲ್ ಪಾಡುವೆ, ಮಾತ ವೀಡಿಯೋಸ್ ಪಾಡುವೆ, ಇರ್ನೆಲ್ಲ ಪಾಡುವೆ. ತೂಲೆ, ಐಟೆ ಇರೆಗ್ ವೀಡಿಯೋ ಎಲ್ಲ ತಿಕ್ಕೊಂಡು ನಾನು ಯೂಟ್ಯೂಬ್ ಪಾಡುವೆ, ಓಕೆನಾ? ಮರಂದುಂಡು ಮರಂದುಂಡು. ಈತ್ನೆಟ್ಟ ಬಾರಿ ಪೊರ್ಲುದ ನಿರೂಪಣೆ ಮಲ್ತುದೇರು ಪುರಂದರ ಕುಲಾಲ್ ಕುಲಾಲ್ ಮೆರೆನೆ ಈ ಸಂದರ್ಭದ ಒಂಜಿ ಸಾಲ್ಬಾರ್ದು ಗೌರವ ಮಲ್ಪರಲ್ಲೇರು ವಿಠಲ್ ಪೂಜಾರಿ ಅಂಚನೆ ಸಂಘದ ಸದಸ್ಯರು. ಅರೆಗೆ ಮಾತ ಊರ್ದಾಕಲ್ನ ಅಂಚನೆ ಈ ಮುಲ್ಪದ ಸಂಘದ ಮಾತೇರ್ನಲ ಪರವಾದ ಅನಂತ ಅನಂತ ಧನ್ಯವಾದ ಕೊರೊಂದಿಲ್ಲ. ಫುಲ್ ಸರೌಂಡಿಂಗ್ ತುಪ್ಪ ಒಂದಿಲ್ಲ. ಧನ್ಯವಾದ ಜಮಂತದೆ ಏರ್ಲ ಬಾರವಲ್ಲಿ ಇತ ಮನಸ್ಸದ ಉಲ್ಲಾಸಕ್ಕೆ ಆಲ್ಮೋಸ್ಟ್ ಮಾತ ಪೋಯೇರು. ಜೀವದ ಇತ ಡಿಜೆ ಸಾಂಗ್ಗೆ ಸ್ಟೆಪ್ ಮಾಡುವಂತೆ ವಿನಂತಿ ಮಾಡ್ತಿಲ್ಲ. ಅಂಚನೆ ವೈದ್ಯರ ಮಾತುಗಳ ಅಂಚನೆ ಇಂಕುಲ ಇನಂ ಪಟ್ಟಿನ ಪರ್ತುದು ಮುಟ ಮುಂದಿನ ಮಾತುಗಳ ಅಭಿನಂದನೆಗಳು. ಧನ್ಯವಾದ. ಇಂಥ ಕಾರ್ಯಕ್ರಮಕ್ಕೂ ಚಿಕ್ಕಿದಿ ಒಂದಲ್ಲ ಈತ ಮಾತೆಲ್ಲ ಒಟ್ಟು ಸೇರಿದೊಂಜಿ ಕೊಟ್ಟಕ್ಕೂ ಪೋಸ್ಕರೋಡ್ ಬಂದು ವಿನಂತಿ ಮಾತೊಂದಲ್ಲ. ಮಾತೆಲ್ಲ ಸರ್ವ ಸದಸ್ಯಲ್ಲ ಇಂಗ್ಲೆಂಡ್ ಸಂಘದ ಸರ್ವ ಸದಸ್ಯಲ್ಲ ಈ ಒಂಜಿ ವೇದಿಕೆ ಬಂದಿದೆ ಮಾತೆಲ್ಲ ಬಂದಿದೆ ಫೋಟೋಕೊಂಜಿ ಪೋಸ್ಕರೋಡ್ ಬಂದು ವಿನಂತಿ ಮಾತೊಂದಲ್ಲ. ಗಮ್ಮತ್ತು. ಅಂಚನೆ, ಇನ್ನಿತ ದಿನಟು. ಗಮ್ಮತ್ತು ಮುಗಿದಿಜ್ಜಿ ನನ್ನಲ್ಲ ಒಂದುಂಡು. ಲಾಸ್ಟ್ ಮಟ್ಟ ಇಂಥದ್ದು ಈ ಒಂಜಿ ಕಾರ್ಯಕ್ರಮನ ಸಂಘವಾದ ನಡುಪರೆಗೆ ಅವಕಾಶ ಮುಗಿದಿಜ್ಜಿ ಇತ್ತ ಪ್ರೈಸ್ ಡಿಸ್ಟ್ರಿಬ್ಯೂಷನ್ ಆಂಡ್ ಸಿಬ್ಬಂದಿ ಇತ್ತ ದಾದ ಒಂದುಂಡು ಪಂಡ ಇತ್ತ ಫೋಟೋ ಸೆಷನ್ ಒಂದುಂಡು. ಅಭಿನಂದನೆ ನೆಕ್ಸ್ಟ್ ಸಲ್ಲಿಸುವುದು ಬೆರನೆ ನಿರ್ಗಮಿಸುವುದಿಲ್ಲ. ನೆಕ್ಸ್ಟ್ ಡಿಜೆ ಡ್ಯಾನ್ಸ್ ಉಂಡು. ನಿಕುಲ್ ತೂಲೆ, ಕಂಟಿನ್ಯೂಸ್ ತೂಲೆ. ಹೇಮಂತಲ್ಪ ಪ್ರಸನ್ನ ಅಂಚನೆ ರೋಹಿತ್ ಮಾತೆಲ್ಲ ಬರೋಡು ಅಲ್ಪ ಗಣೇಶ್ ನಾಗರಾಜ್ ನೀರ್ಲ ಬರೋಡು. ಕೀರ್ತಿ ಎಲ್ಲೊಂದು ಮೊಬೈಲ್ ಪತ್ತೋಡು, ಮೊಬೈಲ್ ಮೊಬೈಲ್ ಪತ್ತೋಡು, ಸ್ಟ್ರೈಟ್ ಪತ್ತೋಡು, ಲೈವ್ ಹೌದು. ರೆಡಿಯಾ? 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 ಆರ್ಡರ್ ಒಂದು ವಿಡಿಯೋ, ಒಂದು ವಿಡಿಯೋ. Mobile open. ಇದು ಏನ? ಎನ್ಮರೆಗೆ ಫುಲ್ ಕ್ಲೋಸ್ ಮಾತಾ ಮುಚ್ಚು. ನಾನೇನಾ? ಎನ್ಮರೆಗೆ ಕ್ಲೋಸ್ ಮಾತಾ ಬಡಿ ಬಡಿಗೆ ಯಾರು ಪೂರ. ಏತ ಜನ? ತ್ರೀ ತ್ರೀಯಾ? ನೇರುಂಡತ್ತೆ ಯೂಟ್ಯೂಬರ್ ಬುದ್ಧರ್ ಬಾತ್ ಮಂಗೆ ಅಲ್ಪೇರಿ. ಇತ್ತ ನಲ್ಪರೆಂಡಿಗೆ ಜವನೇರಿಗೆ ನೀತು ನಾ ಮೊಬೈಲ್ ಹಲೋ ಏನ ನಿನ್ನ ನಿನ್ನ ಯೂಟ್ಯೂಬ್ ಯೂಟ್ಯೂಬ್ ದುಬೈದ ಕುವೈಟ್ದ ಜವನಿಗೆ, ಕುವೈಟ್ದ ಜವನಿಗೆ. ಅರೆ, ಇನಿತ ಫುಲ್ ರೆಫ್ರಿ ಮೇರೆ ಫುಲ್ ಇನಿ ಫುಲ್ ಚಿಗ್ಗಾತೇರ ಫುಲ್ ರೈಸ್ ದೇರು ಅನ್ನೆ ಮಲ್ಲನ್ನೆ ಎಲ್ಲ ಹಲವು ಏನು ಯೂಟ್ಯೂಬ್ ಲೈವ್. ನನ್ನ ಆಂಡ ಅಕ್ಕ, ನನ್ನ ಡ್ಯಾನ್ಸ್ ಅಕ್ಕ ಪವಿತ್ರ. ಹಾಯ್ ಹಾಯ್ ಪವಿತ್ರ. ಪೋಯನ ಈ ಬೇಗ ಇತ್ತ ಡ್ಯಾನ್ಸ್ ಉಂಟು, ಡ್ಯಾನ್ಸ್ ಆಂಜೋಕಿಲ್ಲ ಲೈವಿಗೆ ಬೆಲೆ ಇದೆ ನಿಖಲ್ಲ ಒಂಜಿ ಹೆಂಚಿನ ಕುಲ ಒಂದು. ಮೊಗಲ ಪೆಟ್ಟುದಿಲ್ಲ ಮೊಗಲ. ಎಲ್ಲೆಂಜಾಕ್ಲೆ ಬಾರಿಟ್ಟು ಚೆಂಡೆ ಬಟ್ಟಾರೆ ಮೆಲ್ಲ ನನ್ನ ಮುಸುಂಟು ತಪ್ಪೊಚ್ಚಿ ಚೆಂಡೆ ತಡಿ. ಲಾವಣ್ಯ ಯೂಟ್ಯೂಬ್ ಚಾನೆಲ್ಗೆ ಪಾಡ್ಲೆ ಅಕ್ಕ, ಪ್ಲೀಸ್ ಪ್ಲೀಸ್ ಪ್ಲೀಸ್. ಓಕೆ, ಪಾಡ್ವೆ ಪಾಡ್ವೆ, ಯೂಟ್ಯೂಬ್ ಚಾನೆಲ್ ಪಾಡ್ವೆ. ತುಲೆ ಮುಲ್ಪ ಎಂಗಲ್ಲ ತುಲೆ ಬಲ ತುಲೆ ಇನ್ನೇನು ಪುದರ್ಗೆ ದಾದ ಪೈಡ ದಾದ ಪೈದ ಪುದರ್ ಅದ್ವಿಕ್ ಅದ್ವಿಕ್ ಏತ್ನೆ 18 ಥರ್ಡ್ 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 ನೆಲ್ಲ ಮೇ ಯಾವ ಮೇ ಬುಟ್ಟಿದ. ಅತ್ತೊಂದು ಬೊಟ್ಟುನೆಗೆ ಕಾರಣ ದಾದ ರೀಸನ್ ದಾದ ಬೊಟ್ಟುನೆಗೆ ತಾಸೆ. ನಿಮ್ಮ ಮೊಬೈಲ್ ಹಾಕ್ಬಿಟ್ಟೆ. ದಾದಂడి ಅವು ಜ್ಯೂಸ್ ಹಾಕಿರ್ತೀನಿ ಮಿಂಟಿದ. ಹೌದು, ಎತ್ಕೊಟ್ಟಾರ. ಹತ್ತು ಮಾರೆ ಇನ್ನು ಏರ್ಲಲ್ಲ ಇವಾಗ ಬರುತ್ತಿದ್ದಾನೆ. ಒಂದು ಮುಡೇರಿ ಬರ್ತಾ ಭಯಂಕರ ಇರ್ತೀರಿ ಇತ್ತ ಏರ್ಲಿ ಬಚ್ಚಿನ ಅಂದಾಗ್ಲಿ ಎಲ್ಲ ಮುಸುಳು. ಏ ತೆಲ್ಕೆನೆ ಒಂದು ವೆಯ್ಟ್ ಬರ್ತೀನೋ ಇದೆ. ಅಂದ್ ಗಲಾಟೆ ಬಂದ್ಪರ ಅಂದ್. ನವಂತನಿಗೆ ಜೈ. ಇರು ವೈಟ್ ಗೆಂದಿನಿ ನವನಿತಾ, ಇರು ವೈಟ್ ಗೆಂದಿನಿ. ಅಗಜ ಕಾಯ್ತಾಳ. ಎನ್ನದಿಪ್ಪ? ಎನ್ನದಿಪ್ಪ ಒಂದು ಎನ್ನ ಎನ್ನ ಎನ್ನ? Guys, ಯಾನ್ ಮಿನ್ನೈನ್, ಯಾನ್ ಮಿನ್ನೈನ್. ಒಂದು ರೆಡ್ ಕಪ್ಪಡೆ. ಸೂಪರ್ ಆತುಂಡು. Hi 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 hi. Rakshita ರಚ್ಚು. ರಕ್ಷಿತಾ ಓ ಅಂದೆ ಜಾಲಿ, ಭಯಂಕರ ಜಾಲಿ. ದೈ ಪಿದಂಡ ಮೊಕುಲ್ಲ ಪಿದಂಡ ಅಶ್ವಿನ್ ಕುಲು ಹರ್ಷಿತನ ಕುಲು ಪೇರ. ಹಲೋ, ಮಾತೆಲ್ಲ ಮೈಕುಂಡು ಬಂದ. ಏರು ಮೈಕುಂಡು ಬಂದ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ಮಾತೆಲ್ಲ. ಆ ಮಲ್ಪೆ ಮಲ್ಪೆ. ಮಾತೆಲ್ಲ ಲೈಕ್ ಅಲ್ಲೇ ಸಬರ್ ಸಬರ್ ಕರತ್ತೆ ಸಬ್ಸ್ಕ್ರೈಬ್. ಏರ್ಲ ಬರ್ಪುಜೇರ್ ಮೇ ಪೊಕ್ಕಡೆ ನೂಯಿನ ಮಂಜಿನ. ನಮ್ಮನೆ ಅಶ್ವಿನ ಅಕ್ಕ ಪನ್ಪುನರ್ನಂಜಿ ಮೈ ಕುಟುಂಬ ಪನ್ಪುನಂಜಿ ಯೂಟ್ಯೂಬ್ ಚಾನಲ್ ಉಂಟು, ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪೊಡು ಅಂತ ಕೇಳೋದಿಲ್ಲ. ಪ್ರೋಗ್ರಾಮ್ ಪೂರ ಇಂದು ಬರ್ಪುನು. Like and share and subscribe ಮನ್ಪೊಡು ಅಂತ ಮಾತೆಲ್ಲ ಕೇಳೋದಿಲ್ಲ. Thank you, thank you, thank you. ಅಲ್ಲಿಗೆ ಐತು ಕೋಟಿ ಕೋಟಿ. ಇರೆಗೆ ವರ್ಕ. ಮಸ್ತ್ ಲೈಕ್ ಆದ್ ವ್ಯೂಸ್ ಆಂಡ ಬೊಕ್ಕ ಅಲ್ಲಿ ಅಂತಾಳೆ ಪ್ರೋಗ್ರಾಮ್ ಅಲ್ಲಿ ಮಲ್ತು ಕೊರ್ಪೆ ಅಂತಾಳೆ. ಅವನು ಸುಮ್ಮನೆ ಅಂತಾಳೆ, ಲಕ್ಷದ ಇಷ್ಟ ಅಲ್ಲಿ ಮಲ್ತು ಕೊರ್ಪೆ ಅಂತಾಳೆ. ಆ ವಾ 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 ವಾ. ಒಂದು ಮಗಳ ಡ್ಯಾನ್ಸ್ ಇದ್ದ ಏ ಆಂಡ ಇದಣ್ಣ bye bye. Last final and ಇನಿಕ್ ಈ ಸಲತ್ತ ಮೊಸರು ಕುಡಿಕೆ ಎಂಡ್ ಆಪುಂಡು. ಇತ್ತೆ ಮಾತೆರ್ಲ ಡ್ಯಾನ್ಸ್ ಮಂತೊಂದು ಎಂಜಾಯ್ ಮಂತೊಂದು ಉಲ್ಲೇರು. ನಮ್ಮ ಯೂಟ್ಯೂಬ್ ಚಾನಲ್ ಇನಿಕ್ ಎಂಡ್ ಮಂತೊಂದುಲ್ಲೆ. ಈ ವರ್ಷದ ಮೊಸರು ಕುಡಿಕೆ ಮಸ್ತ್ ಎಡ್ಡೆಡ್ ಆಂಡ್. ನನ್ನ ನೆಕ್ಸ್ಟ್ ನಿಕ್ಲೆಗೆ ಆನ್ ತಿಕ್ವೆ. ಮಾತೆರ್ಲ ಲೈವ್ ಬತ್ತಿನಿಕ್ thank you so much. ಏರ್ ಮಾತ ಹೊಸ ವ್ಯೂವರ್ಸ್ ಆದಿತ್ತಣ್ಣ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಅಂಚನೆ ಶೇರ್ ಮನ್ಪ್ಲೆ, ಸಪೋರ್ಟ್ ಮನ್ಪ್ಲೆ ಇಂಚನೆ. Okay, take care, bye.